in peace. ತರಕಾರಿ ಕಟ್ ಮಲ್ಪುನಾಗ ಬಿರೆಲ್ಲ ಒಂಚೂರು ಕಟ್ ಆಡೀನಿ ಪುರ ನಡತೊಂದು ಇಪ್ಪುಡತಿ ಒಂದು ದೋಸೆಗೋಸ್ಕರ ಯಾನು ಕಟ್ ಮಲ್ದಿದ್ದೆ ಬೀಟ್ರೂಟ್ ಟೊಮ್ಯಾಟೊ ನೀರುಳ್ಳಿ ಒಂದು ಹೆಂಗೋಸ್ಕರ ಬಕ್ಕ ಅರೆಗೋಸ್ಕರ ಮಿಸ್ಟರ್ ಶೆಟ್ಟಿಗೋಸ್ಕರ ಬೇತನೆ ದೋಸೆ ಪಪ್ಪಮ್ಮನಾಗ ಲಾಂಡ್ ಬೇಗನೆ ಮಲ್ತೇರು ಎನ್ನ ಹಸ್ಬೆಂಡ್ ಬತ್ತಿ ಬೊಕ್ಕ ಇತ್ತೆ ಎನ್ನೆಲ್ಲ ಬ್ರೇಕ್ಫಾಸ್ಟ್ ಲೇಟ್ ಆವನುಂಡು ನಿಮ್ಗೆ ಒಟ್ಟಿಗೆ ಮಲ್ತೊಂದಿಲ್ಲ ಇತ್ತೆ ಬಾಲ್ಯದ ಟೊಪ್ಪಿದೆ ಗಮ್ಮತ್ ಮಲ್ತೊಂದಿಲ್ಲ ಒಂದು ಯಾನು ಮೊರಣಿ ಚಟ್ನಿ ಪುಡಿ ಮಲ್ತಿತ್ತತಿ ಗನ್ ಪೌಡರ್ ನಾನು ಫ್ರಿಜ್ ಹಿಡ್ದಿದ್ದಿತ್ತೆ ಅನ್ನು ತಾರೈ ಪಾಡ್ದು ಅಂಚದ್ ಮಸ್ತ್ ದಿನ ಬರ್ಕೊಂಡು ಹಾಳಾಪು ಜಿಂದು ನೆಲಗಡಲೆ ಪಾಡ್ದಿನ ಈ ಡಬ್ಬೆ ಸ್ಟೋರ್ ಮಲ್ತದು ಫ್ರಿಜ್ ಹಿಡ್ದಿದ್ದು ಬಿಡ್ತೆ ತೊಲೆ ಚೂರ್ಲೆ ಯೂಸ್ ಮಾಡ್ದು ಜಾನ್ ಬೊಕ್ಕ ಅರೆಗೆ ಅವು ಪಂಡು ಇಷ್ಟತೆ ಅಂಚದು ಇನ್ನೀ ದೋಸೆಗೆ ಒಂದೇನು ಯೂಸ್ ಮಾಡ್ತಂದಲ್ಲ ಲೈವ್ ಹಾಯ್ ಮಲ್ಸ್ಬಲ್ಲಿ ಪಪ್ಪ போயாரு சீதா அஞ்சி அம்மா பிஜான்ட்டு ஹாய்னு பண்ணதில்லையாரு ಬತ್ತೇರು ಹಾಯ್ பண்ணதில்லையாரு ಪಪ್ಪ ಎನ್ನ ಪಪ್ಪ ಬೊಕ್ಕ ಎನ್ನ ಹಸ್ಬೆಂಡ್ನ ಟೇಸ್ಟ್ ಒಂಜೇ ಇಲ್ಲಕ ಕ್ರಿಸ್ಪಿ ಆವಡಾಗ್ಲೇಗ್ ತೆಲುಗು ಪಾವಡು ಬಾಬುವತ್ತಿ ನಮ್ಮ ಬಾಬುವಲ್ಲಿ ನಮ್ಮ ಮಮ್ಮಿನ ಕೈ ಕಟ್ಟಾಯಿನಿ ಇದೆ ಆಯ್ಗೆ ಇತ್ತೆ ಗೊತ್ತಾವ ಮನುಷ್ಯರು ಮಲ್ಲ ಅದು ಗೊತ್ತಾಣ ಬುಲ್ಪು ಬೋಬು ಆಯ್ ದೋಸೆಗೆ ಆಸೆ ಹೊಡೋದಲ್ಲಿ ಆಯ್ ದೋಸೆ ಇಂಪಾರ್ಟೆಂಟ್ ಆದು ಬಾಬಾ ಆಯ್ ಬಾಯಂಗ್ ಬಂದಿದೆ ಬಾಬು ಆಯ್ ದೋಸೆ ನಿನ್ನ ಮಂಜಲ್ ದೋಸೆ ನಿನ್ನ ಕೈ ತರಕಾರಿ ಕುತ್ಪುನಾಗ ಕೈ ಚೂರು ಒಂದು ಮಸ್ತ್ ಕುಡಂಜಿ ಅನ್ನ ಬಿಸ ತಿಂದಿಕ್ಕಿನ ಅವು ಮಿತ್ತಿದ್ದೇನೆ ಮಸ್ತ್ ಕರಿ ಹಾಯ್ ಮಂಡಲ ಹಾಯ್
ಉಂಡೆ ಉಳ್ಳು ಹಿಂಗ್ ದಿಕ್ಕು ತಿಂಡಿ ಅಂದಿಟ್ಟು ಹಿಂಗೆ ಕುಡಂಜಿ ಯಾವ ತಿಕ್ಕಿ ಒಂದು ಬರ್ತದ ಮಸ್ತ್ ಅಂದು ಮಸ್ತ್ ಬರ್ತದೆ ಐದು ಉಪ್ಪು ಗುದ್ದೇನ ಅರ್ಧ ಬಿರಿಯಾನಿ ಕೊಡ್ತೀನಿ ಏರ್ ನೀರ್ನ ಅದೆಲ್ಲ ಬುಕ್ ದೈ ಯೂಸ್ ಮಾಡ್ಕೊಂಡು ಸುಣ್ಣ ಬರ್ತದ್ದು ತಯ ಬೊಕ್ಕ ಸಾಮಾನ್ಯ ಯಾನ್ ಅಡೆಗೆ ಮಂಜೂರು ಪತ್ತ ಬಿಡಿಯೇ ನಮ್ಮ ಇಲ್ಲದ ಮರ್ದು ದೋಸೆ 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 ಅಂದಿನ ಫ್ಲವರ್ ಉಂಟಲ್ಲ ಫ್ಲವರ್ ಮಾಡ್ತದೆ ಈಗ ದೋಸೆ ಹಾಕೊಂಡಿತ್ತು ವೆಜಿಸ್ ಕೂಡ ಪಾರ್ದು ಕೊಡ್ತಿದ್ದೀವಿ ಅಮ್ಮ ಬಾಬುಗ್ಲ ಎನ್ನಲ್ಲ ಉಂಡು ವೆಜಿಸ್ ಕೂಡ ಪಾರ್ದು ಚೋಪ್ ಚೋಪ್ ಆರ್ದು ಏರು ಒಂದು ಗೆಪ್ಪು ಗ್ಯಾಸ್ ಗೆಪ್ಪು ಗ್ಯಾಸ್ ಗೆಪ್ಪು ಗೆತ್ತು ಬಿಡು ಗ್ಯಾಸ್ ಆಕ್ಚುಲಿ ಮಸ್ತ್ ಎಲ್ಕೊಂಡು ಮುಂದಿಲ್ಲ ಅವು ದೋಸೆಗೆ ನೀರು ಒಂಚೂರು ಜಾಸ್ತಿ ಹೌದಿಲ್ಲ ನೀರು ತಗೊಂಡಿದ್ದೀವಿ ಪ್ಯಾನಿಕರ್ ಅಲ್ಲಿ ಎಂಚ ಪುರಾಣ ಅನ್ಸುತ್ತೆ ಒಂದು ನಿಮಿಷ ದೋಸೆಗೆ ನೀರು ಜಾಸ್ತಿ ನಮ್ಮ ಇರಗಿನಿ ಉಂದೆ ದೋಸೆ ಮಸ್ತ್ ಕ್ರಿಸ್ಪಿ ಆಗ್ತಾನೆ ಅದ್ರ ದೋಸೆ ಹೋಟೆಲ್ ಸ್ಟೈಲ್ ಅಲ್ಕ ಪರ್ಫೆಕ್ಟ್ ಆತಜಿ ಮಾತ್ರ ಓಕೆ ತಿನ್ನೋಲಿ ಇದೇನು ಬೋರ್ಡ್ ದೋಸೆ ಮುಂದಿಲ್ಲ ಬೇಕಾದ್ರೆ ನಿಕ್ಕು ಹೆಂಗ್ ಮಾಡ್ತಾರೆ ಬಂದವರು ಅವು ಶೀರಾಗ ಬಂದಿರತ್ತವ ರೌಲ ತಿಂಪೆ ಬಗ ಅದೇ ರೆಡಿ ಆಗೋಣ ಏ ಉಂಡತಿ ಇದು ಬಂದು ಉಂಡತಿ ಹೌದಾ ವೇಸ್ಟ್ ಆಗ ಬಿಡ್ಲಿ ಆತಿ ಹಾಕೊಂಡು ಆರಾಮ ಓನೆ ಬಾಬು ಬಾಬುನ ಮೂಡಿನ ಸರಿ ಇಜ್ಜೆ ಓನೆ ಅವು ದೋಸೆ ತಿಂತು ಜಾ ಏನ ಮಡಿಯಾಲಾಗ ಪನ್ಪಿನಾರ್ ಹಾಯ್ ನಮಸ್ಕಾರ ಪನ್ನೊಂದು ಹೆಲೋ ನಮಸ್ಕಾರ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಟು ದಿ ಲೈವ್ ಗ್ಯಾಸ್ ಬಂದ್ ಮಾಡ್ತೀನಿ ನೀರು ಇದು ಗ್ಯಾಸ್ ಬಂದ್ ಮಾಡ್ತೀನಾ ಗ್ಯಾಸ್ ಬಂದ್ ಮಾಡ್ಕದಲ್ಲಿ ಏನ್ ಅಂಡಲ್ಲ ಪ್ಯಾನಿಕಾರಲ್ಲಿ ಆರಾಮ ಮಾಡ್ಬೋದು ಒಂಚೂರು ಇನ್ನಿప్పుడు ಎಂಗಳು ಡಲ್ ಡಲ್ ಉಲ್ಲ ಒಂಚೂರು ದೋಸೆ ಬಿಡ್ಲಿ ದೋಸೆ ದೋಸೆ ಪಿಚ್ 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 ದೋಸೆ ಟಯರ್ಡ್ ಆತನ ಫುಲ್ ಬಾಡಿ ಪೂರ ಕೊಡೆಂಗಳು ಒಂಚೂರು ಪಿದೆ ಪೋತಿತ್ತ ಕೆಲಸ ಆಯ್ತು ನಂಚ ಅದು ಫುಲ್ ಟಯರ್ಡ್ ಐತೆ ನೀ ಜೈದು ಜೀವ ಉಂಟು ನಿಗುಲ್ಲ ಬಾಬು ಕಾರ್ಟೂನ್ ತೂಪಿನೇಕ್ ನೆಟ ಉಂಟುಲ್ಲ ಎತ್ತು ಬಾರ್ದು ದೋಸೆ ಮಲ್ಪುನ ಟಿವಿ ತೂಪಿನೇಕ್ ಅದೇ ಬಾಬಾ ಅಂದ್ ಅಜ್ಜಗೆ ಅಜ್ಜ ಇರೇಗೊಂದು ಗನ್ ಪೌಡರ್ ಇದು ಬಾಂಬೆ ಒಂದು ಗುಜರಾತ್ ಪೌಡರ್ लायक आपण वैकला पाडतो नाहीक यान उर्दूला पाडतो इरे खाली पीनट देड्डे पिनाती उर्दूला पाडतो तुम्हाला ಅಗ್ಗೆರಳ ಐತಿಕೊಂಡು ಅವು ಕಟ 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 ಮಾಡ್ಬೋದು ಅವ್ರು ಉಪ್ಪುನ ಏನು ಖಾಲಿ ನೆಲಗಡೆಲ್ಲದ ಮಾಡ್ತಾ ನೆನಪಂಡು ಅವರೆಲ್ಲ ಆಯ್ಕೆ ಮಾಡ್ತಾರೆ ಹೆಂಗೆ ಉರ್ದು ಪಾಡ್ಲಿ ಅಂಚೂರು ಆಟ ಮುಂದಾಯ್ತು ಇಂಚ ಡಬ್ಬೆಡ್ ಪಾಡ್ದು ಅಡ್ಡ ಕೆಲಸ ಮಾಡ್ಕೊಂಡು तारे मिनी पाडलं ना ते बेग हाड आपण म्हणजे तारे पाडतो ज्या मल्पे ಎಂಕಲ್ಲ ಒಟ್ಟಿಗೆ ಮಲ್ಪೆ ಬಾಬುನಲ್ಲಿ ಅನ್ನಲ್ಲ ಇಂಚ ವೆರೈಟಿ ಮಲ್ಪೆ ಇರುತ್ತೆ ಹೋಟೆಲ್ ಹಿಡ್ಕೊಂಡು ಲೈವ್ ಇನಿ ಅಂತೂ ಕಾಂಡೆ ನಾನು ಪಾಡಿರ್ತದೆ ಕೆಲವು ಬಗೆತ 99 ಬಗೆತ ದೋಸೆಗೆ पण ದೋಸೆ ಒಂಜಿ ಆಯ್ತಾ ಮಿತ್ತು ಜೊ ಫಿಲ್ಲಿಂಗ್ ಉಪ್ಪುಂಟೆ ವೆರೈಟಿ ದೋಸೆ ರೆಡಿ ಬನ್ನಿ ಇವ್ ತಿನ್ಬರ್ರಿ ಯಾಕಂದ್ರೆ ಅದಾಗ ಬೆಚ್ಚ ತಿನ್ನೋಲ್ಲಿ
ಒಂಚೂರು ದಪ್ಪನೆ ದೀಪ ಹೆಂಗ್ ದಪ್ಪನೆ ಇಷ್ಟ ಹಾಕೊಂಡು ಅವು ವೆಜ್ ಪಾಡು ಹ್ಮ್ ಅಥವಾ ಉತ್ತಪ್ಪಲ ಕಲ್ಪನಾ ಹಾ ಮಿತ್ರ ಪಾಡು ಕ್ಲೋಸ್ ಕೊಡೋ ಮಿತ್ರದ ಅಲ್ಲ ಗೊತ್ತಿದೆ ಅಪ್ಪನ ಪಲ್ಟಿ ಮಾಡ್ತಾರೆ ಮತ್ತೆ ಬೀಟ್ರೂಟ್ ಒಂಚೂರು ಜಾಸ್ತಿ ಪಾಡುವೆ ಅಮ್ಮದು ಮಲ್ತು ಕೊಡೈತಾರೆ ಸ್ವಲ್ಪ ವೀಟ್ ಸರಿ ಏನೇ ಅಮ್ಮ ನೀವು ಮಲ್ತು ಅವು ಬರ್ಚಿ ಅದಿಲ್ಲ ಕೂಡ ಪಲ್ಟಿ ಮಲ್ ಬರೋದು ಗಡಿಗೆ ನೀರು ಬಿಟ್ರೆ ಕೊಡ್ಸಿ ಮುಲ್ಕೊಬ್ರ ಪಾಪ ಬಾಬು ಬಿಟ್ಟು ಚಳಿ ಜೋಜನ ದೋಸೆ ಅವನೊಂದು ಕೆಲವೊಂದು ಉತ್ತಪ್ಪದಲ್ಕ ಮಲ್ತೇನು ಬೀಟ್ರೂಟ್ ಟೊಮ್ಯಾಟೊ ನೀರುಳ್ಳಿ ಪುಡ ಪಾಡ್ದು ಕಾಯಿ ಮುಂಚಿಲ್ಲ ಪಾಡಲ್ಲಿ ಅಣ್ಣೊಂದು ನಾನು ಬಾಲೆಗ್ ಬೊಕ್ಕ ಎಂಕದ್ ಮಲ್ತೆ ಆಯೆಲ್ಲ ತಿಂಪೆ ಅಂಚದ ಕಾಯಿ ಮುಂಚಿ ಪಾಡ್ದು ನೆಕ್ ಗನ್ ಪೌಡರ್ನ ಬೊಡ್ಚ ಅನ್ನೋದು ಬಾಲೆ ತಿಂತದೆ ಅಣ್ಣ ಗನ್ ಪೌಡರ್ ಅದೆಲ್ಲ ಖಾರ ಇಜ್ಜವು ಬಾಲೆ ಎಲ್ಲ ತಿನ್ನಲಿ ಈ ದೋಸೆ ಅಂದ್ರೆ ಹೋಗೋಣಮ್ಮ ಉತ್ತಪ್ಪ ಉತ್ತಪ್ಪ ಅವನೊಂದು ಏರ್ ಪುರ ಕಾಮೆಂಟ್ ಮಾಡಿದೇರು ಶ್ರೀನಿವಾಸ್ ನ್ಯಾನ್ಸಿ ಹಾಯ್ ಹೆಲೋ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಟು ದಿ ಲೈವ್ 21 ಜನ ತಗೊಂಡಲ್ಲ ಮತ್ತೆಲ್ಲ ಲೈಕ್ ಮಲ್ಪಲೆ ಲೈಕ್ ತುಲೆ ಎನ್ನ ಕೈ ಲೈಕ್ ಮಲ್ಪರೆ ಮೂಲು ದಿಸತಿ ತಾಗ ಲೈಕ್ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಪಲ್ಲೆ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಯೂಟ್ಯೂಬ್ ದ ಒಂಜಿ ಕಂಪಲ್ಸರಿ ವರ್ಡ್ ಅವು ಸೆಂಟೆನ್ಸ್ ತಿಂಕ ಬಾಬಾ ತಿಂಕ ಈರ್ನೈತೆ ಚಪ್ಪೆ ಹಾಕೋಣ ಅಲ್ದೆ ತುಲೆ ಉತ್ತಪ್ಪ ರೆಡಿ ಬೀಟ್ರೂಟ್ ಪಾಡ್ದೇನು ಹೆಲ್ತ್ಗೆ ಇರ್ಬೇಕಂದ್ರೆ ಒಂಚೂರು ಸೈಡ್ ಅಂತಲಿಗೆ ಒಂದು ತವ ಕರ್ಬದ ನಾನ್ ಸ್ಟಿಕ್ ಹತ್ತು ಒಂದು ಕರ್ಬ ನಾನ್ ಸ್ಟಿಕ್ ಹತ್ತ ಕರ್ಬತಿ ಐರನ್ ಆಯ್ಲ ಫೇವ್ರೇಟ್ ಪದ್ಯ ಬಾಲ್ಯದ ತೋತ ಕೊನೊಂದು ಯಾಪತ್ತೊಂದು ಲವೇನೆ ತೋಂದಿಕ್ಕೆ ಟಿವಿಡು ಮೊಬೈಲ್ ಏదో ಮುಟ್ಟ ಅಭ್ಯಾಸ ಅಂತ ಜಂಕಲು ದೋಸೆ ಬೆಣ್ಣೆ ದೋಸೆ ಇದನ್ನೋದೆ ಹ್ಯಾಂಡಲ್ ಒಂಚೂರು ಇಷ್ಟ ಇದೆ ಅಂತ ಎಪ್ಪರಡು ಉಂಟು ನೆಕ್ಸ್ಟ್ ಟೈಮ್ ನಮ್ಮ ಇವನಿಗೆ ತೊಂದಡ ఆయన పూజకి వెళ్ళడం దోశ గరం దోశ ఇది వడే గుత్తపై అంటే ನಂಗೆ ಮೂರು ಕೆಲಸ ಇದೆ ನಮ್ಮ ತಿಂತಿನ ಕೆಲಸ ಅಮ್ಮ ಹೊಲ್ತು ನಾವು ತಿಂತೀವಿ ಕೋಡೆ ಪುರ ಇದೇ ಪೋದು ಐಸ್ ಕ್ರೀಮ್ ಪುರ ತಿಂದು ಇನ್ನೊಂಚೂರು ಹೆಲ್ತ್ ಡಲ್ ಆಗ್ತದೆ ಇರೋದೆಲ್ಲ ಪ್ರಾಬ್ಲಮ್ ಆಗ್ತದೆ
ನಿಮಗೆ ಐಸ್ ಕ್ರೀಮ್ ದೊಡ್ಡ ಪೇನೆ ತಲ್ಕೊಂಡು ಅವಳಿಗೆ ಐಸ್ ಕ್ರೀಮ್ ತಿಂತಿಲ್ಲ ಇಲ್ಲಿ ಅಂದತೆ ತಿಂತೀನಿ ಕಾವ್ಯ ಪನ್ಪಿನಾರ್ ಹಾಯ್ ಪನ್ನೊಂದು ಹಾಯ್ ಯಾನ್ ಐಸ್ ಕ್ರೀಮ್ ಚುಚ್ಚೂರು ತಿಂತೀನಿ ಮೊಗಲ್ ಮಾತೆರೆಡ್ಲ ಅಂಡಲ್ ಇಂಚೂರು ದೊಡ್ಡ ಪೇನೆ ಸ್ಟಾರ್ಟ್ ಆಗ್ತದೆ 33 ಜನ ತಗೊಂಡಿಲ್ಲ ಹಾಯ್ ಗುಡ್ ಮಾರ್ನಿಂಗ್ ಲೈಕ್ ಹೊಸ ಹೊಸ ಬತ್ತಿನಾಗ್ಲೈತಿಲ್ಲ 3 ದೋಸೆ ಅವನುಂಡು ಒಕ್ಕ ಉತ್ತಪ್ಪ ಅವನು ಮೇರು ಸ್ಯಾಟರ್ಡೇಗ್ ಕೋರಿ ಮೀನ್ ಪುರ ತಿನ್ಪುಜರ್ ನಾನ್ ವೆಜ್ ಪುರ ಗುಜರಾತ್ ಪುನ ಯಾನ್ ಲಂಚ್ ಅಂತ ತಿನ್ನೊಂದಿತ್ತಜಿ ಮೂಲ್ ಬತ್ತು ಪಕ್ಕ ಏನ ಪುರ ಅಂಚಿಂಚ ಮಲ್ಲೆಜಿ ಯಾನ್ ಕೂಡ ಪಿರ ಪೋಯಡ ಅವೆನ್ ಫಾಲೋ ಮಾಡ್ತಾರೆ ಓನಿ ಉತ್ತಪ್ಪ ಪರ್ಫೆಕ್ಟ್ ಆತಜಿ ಮಲ್ಲೆಜಿ ಯಾವ ಆಗತ್ತೆ ನಮಕ್ ಸೊ ಎಂಕುಲಿತ್ತೆ ಮೂಲೆ ಬಂದ್ ಮಲ್ಪ ಚಾಪ ಪೋಪ ತಿಕ್ಕೋ ನಿಗ್ಲೇಗ್ ಬೇಗನೆ ಅದನಟ ಬಾಯ್ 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 ಸೊಲ್ಮೇಲು ಬಾಯ್ ಒಂದು ಪುರ ಒರಿದು ಒಂದು ಬೊಕ್ಕ ದೋಸೆ ಮಲ್ಪರೆ ಮಲ್ಪೊಲಿ ಬಂದಲ್ಲ ಒರಿದು ನಂಚ ಸೊ ಇಂಥ ಸ್ಪೆಷಲ್ ಇಡಬಲೆಗೆ ಇನ್ನಿತ ಸ್ಪೆಷಲ್ ನಮ್ಮ 3 ಜನ ಕಲ್ಲ ಎಂತ ಸ್ಪೆಷಲ್ ದೋಸೆ ಜ್ಯೋತಿ ಪನ್ಪಿನಾರ್ ಹಾಯ್ ಪನ್ನೊಂದುಲ್ಲೇರು ಶೋಭಾ ಪನ್ಪಿನಾರ್ ಹಾಯ್ ಪಂಡೇರು ಹಾಯ್ ನಮಸ್ತೆ ವೆಲ್ಕಮ್ ಟು ದಿ ಲೈವ್ ಡಿಜೆ ಸುಶಾಂತ್ ಪನ್ಪಿನಾರ್ ಸೂಪರ್ ಪನ್ನೊಂದುಲ್ಲೇರು ಥ್ಯಾಂಕ್ ಯು ಮಾತಾರ ಲೈಕ್ ಮಲ್ಪಲೆ ಲೈಕ್ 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 ಮಲ್ಪಲೆ ಮಿತ್ತಡು ಕಿಚನ್ ಪಿದೆ ಕೂರಿಕಿಲ್ಲ ತೋ ನಿಗ್ಲೆ ತೋಜ ಪಾವಂತಲೆ ಹೆಚ್ಚುಲುಂದಿ ನೆಂಚ ಸೆಟ್ ಮಲ್ದೆ ಪನ್ನಗ್ಯಾನ ಅಲ್ಲೆಲ್ಲೂ ಕೋರಿ ಯಾನ್ ಬರ್ಪೆ ಕೂಡ ಲೈವ್ ಬೋಡಾಂಡ ಚಾ ಪುರ ಪರ್ದು ಇದೇ ಒಂಚೂರು ಎಂಕಲು ತಿರ್ಗುವ ನೇಚರ್ದ ಮಿನಿ ತೋಜಪವ ಆಂಡ ಮಾತ್ರ ಮೇರೊಂಚೂರು ಬ್ಯುಸಿ ಇರ್ಲೇರು ತೂಕದ ಆದಾಪಣಂದು ಸೊ ಅದನ್ನಡ ಆಯ್ಗೊಬ್ಬೊಂದುಲ್ಲೆ ಬಾಯ್ ಬಾಯ್ ಮಾತಾಡಿಲ್ಲ ಬಾಯ್ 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 ಬಾಯ್